ಸೇರಿದಿನ ಮಾತೆರೆಗಳ ನಮಸ್ಕಾರ ಅನ್ಪನೊಂದು ಬೈದಿನಂಚಿನ ಮಾತಾ ಚಿತ್ರರಂಗದ ಮಾತಾ ದಿಗ್ಗಜರೆ ಮಾತಾ ತುಳುನಾಡದ ಕಾರ್ಯಕರ್ತ ಬಂಧುಲೆ ಜೋರಾದ ಸುರುಟು ಜೈ ತುಳುನಾಡು ಇನಿ ಸುರೂಕೆ ಅಂದಾದ ಬಂದ್ಪನ್ ಕೇಂಡ ಈ ತುಳು ಸಾಹಿತ್ಯ ಅಕಾಡೆಮಿ ದಾಯಗುಂಡು ಬಂದು ಎಂಕ್ ಇನಿಕ್ ಅರ್ಥ ಆತಿಜಿ ಸುರೂಕ ನಮ್ಮ ದಾದ ಮನ್ಪೊಡು ಕೇಂಡ ಐಕೊಂಜಿ ಬೀಗ ಪಾಡಿನಂಚಿನ ವ್ಯವಸ್ಥೆ ನಮ್ಮ ಮನ್ಪೊಡು ದಯಗಂದ ಕೇಂಡ ಇನಿ ರಟ್ ಚಿತ್ರರಂಗದ ದಿಗ್ಗಜರು ಪಂಡರು ಎಂಕ್ಲಿಗೆ ಇನಿ ಮುಟ್ಟ ಐಕೊಂಜಿ ಆಮಂತ್ರಣ ಕೊಡ್ತಿದ್ದಾರೆ ಎಂದು ಬಂದು ಆ ಆಮಂತ್ರಣ ಕೊರಂದಿನ ತುಳು ಸಾಹಿತ್ಯ ಅಕಾಡೆಮಿ ದಾಯಗಂದ ಬಂದು ಏನು ಸುರೂತಾದಿಕೆ ಏನಂದ್ರೆ ಐಕ್ ದುಮ್ಮದ ದಿನಕ್ಕೆ ಆಯ್ನಾತ್ ಬೇಗ ಬೀಗ ಪಾಡಿನಂಚಿನ ಆ ರಾಜೀನಾಮೆ ಕೊರ್ಪೇರ ಬುಡ್ಪೇರ ಬೊಕ್ಕದ ವಿಷಯ ಸುರೂಕೈಕ್ ಬೀಗ ಪಾಡಿನಂಚಿನ ವ್ಯವಸ್ಥೆನೆ ನಮ್ಮ ಮನ್ಪೊಡೊಂದು ಬಂದಕ್ಕೆ ಏನೊಂದಲ್ಲ ಬಂದಲೆ ದಯಗಂದ ಕೇಂಡ ನಮ್ಮ ತುಳು 8ನೇ ಪರಿಚಯಕ್ಕೆ ಸೇರೋಡು ತುಳು ಅಧಿಕೃತ ಭಾಷೆ ಅವಡು ರಾಜ್ಯ ಭಾಷೆ ಅವಡು ಪಂಪುನ ಹೋರಾಟನ ನಿರಂತರವಾದ ಎಂಕುಲು ಮಂತೊಂದು ಬರೋದಿಲ್ಲ ಆಂಡ ಎಂಕ್ಲೆಗೆ ಪನೊಂದಿತ್ತೇರು 8ನೇ ಪರಿಚಯಕ್ಕೆ ಸೇರ್ರೆ ಒಂತೆ ತಾಂತ್ರಿಕ ದೋಷ ಉಂಡು ಒಂದು ಪನೊಂದಿತ್ತೇರು ಎಂಕುಲ್ಲ ತಾಂತ್ರಿಕ ದೋಷ ಇನಿ ಸರಿ ಹಾಕೊಂಡು ಎಲ್ಲ ಸರಿ ಹಾಕೊಂಡು ಪಂಪುನ ಪಾತೆರನ್ನು ಏನೊಂದು ಬರೋದಿಲ್ಲ ಆಂಡ ಇನಿ ಸಚಿವರು ಪಂಪೇರೆ ನಿಕ್ಕಲು ತುಳು ಪಾತೆರನ್ನೇ ಬಲ್ಲಿ ಕನ್ನಡನೇ ಪಾತೆರಡು ಕರ್ನಾಟಕದ ಕನ್ನಡ ಮಾತ್ರ ಪಾತೆರಡು ಒಂದು ಪಂಪುನ ಪಾತೆರನ್ನು ಪನೊಂದೊಲ್ಲೇರು ಎಂಕುಲಾಡ ಕೇನ್ನಿ ತುಳುನು ಅಧಿಕೃತ ಮನ್ಪುಲೆ ಎಂದು ಬಂದು ಅಂಡ್ ಅರೆಗೆ ಒಂಚೂರು ಕೇನ್ನೆ ಒಂಚೂರು ಸಮಸ್ಯೆ ಅಂಡ ಗೊತ್ತಿಜ್ಜಿ ಎಂಕ್ ಅರೆಗಲ ಕೇನ್ನೆ ಕೊಲ ತಾಂತ್ರಿಕ ದೋಷ ಅಂತ ಗೊತ್ತಿಜ್ಜಿ ಆರ್ ಪಂಡೇರೆ ತುಳುವೆ ಪಾತೆರ ಬಲ್ಲಿ ಕನ್ನಡ ಮಾತ್ರ ಪಾತೆರಡು ಬಂದು ಖಂಡಿತವಾದ ಆರ್ ಪಂಡೇರೆ ಬಂದು ಎಂಕುಲ್ದಲ್ಲ ತುಳು ಪಾತೆರನು ಉಂತೌಜ ತುಳುನು ಕುಡಾತ್ ಪ್ರತಿ ಒಂಜಿ ಕಡಿಟ್ಲ ತುಳುನು ಬೊಳಪವನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಖಂಡಿತವಾದ ಮಂತೊಂದುಲ್ಲ ತುಳು ಇತ್ತನಂದಾಂಡ ಮಾತ್ರ ಎಂಗಲೈನಿ ದೈವದೇವರ ಈ ಭಾಷೆ ಒಂದು ಕೇಂಡಾವು ತುಳುಟ ಎಂಗಲ ಸಂಸ್ಕೃತಿ ಉಂಡು ತುಳುತ ಭಾಷೆ ಪುಡಿ ಅಂದಾಂಡ ನಂಗೆ ಗೊತ್ತುಪ್ಪು ನಮ್ಮ ಇಲ್ಲಿಲ್ಲ ಜೋಕುಲು ಬಾಂಬೆಗೆ ಪೋತಿನ ಬೋಪುನ ಸಂದರ್ಭಡ್ ಅಕ್ಕುಲು ಬತ್ತದ ತುಳು ದಾದಾತನಂದು ಕೇಂಡ ನಂಗೆ ಗೊತ್ತುಂಡು ತುಳು ಪೋದು ಅಂತ ಹಿಂದಿ ಹಾಪುಂಡು ಅಂತ ಇಂಗ್ಲಿಷ್ ಹಾಪುಂಡು ಐತೊಟ್ಟಿಗೆ ಒಂದೇ ಸಮಯ ಪೋನಾಗ ದೈವದೇವರನ್ನ ಇಲ್ಲಾಗ ಬರ್ಪುಜೇರು ಏಪಲ ಓ ಒಂಜಿ ದೋಷ ಏತೋ ಸಮಯದ ಪಕ್ಕ ಬತ್ತನಂದಾಂಡ ಯರಾವರಿಯೇ ತುಳು ಪಾತೆರ್ನ ಕುಟುಂಬದ ಲೆತ್ತೊಂದು ಬತ್ತದ ಪ್ರಶ್ನೆ ಕೇಂದ್ರ ಇದಕ್ಕೆ ದೋಷ ಉಂಡು ಸರಿ ಮನ್ಪಲೆ ಎಂದು ಪಂಡು ಪಾತೆರ್ನ ಏತೋ ಕರೆಕ್ಟ್ ಉಂಡು ಅಂಚಾದುಪ್ಪನಾಗ ಮೂಲನು ಬುಡಚ್ಚಿ ತುಳು ಬುಡ್ಡಂದಾಂಡ ಐತೊಟ್ಟಿಗೆ ನಮ್ಮ ಸಂಸ್ಕೃತಿ ಐತೊಟ್ಟಿಗೆ ನಮ್ಮ ದೈವದೇವರನ್ನ ಇನಿ ನಮ್ಮ ಪಿಕ್ಚರ್ ಬಣ್ಣಾಗ ಪೋಪುನತ್ ಐತೊಟ್ಟಿಗೆ ನಮ್ಮ ತುಳುವರಿ ಪೋನಲ್ಲ ಒಂಜಿ ಕಾರ್ಯಕ್ರಮವನ್ನು ನಿರಂತರವಾದ ಮನ್ಪೋಡು ಪನೊಂದೊಲ್ಲೆ ಬಂದಲೆ ಇನಿ ವಿಧಾನಸೌಧಡ್ ಕನ್ವರ್ಷನ್ ಬಿಲ್ ಇನಿ ಪಾಸ್ ಆತಂಡು ಕನ್ವರ್ಟ್ ಮನ್ಪೆರ ಬಲ್ಲಿ ಕ್ರಿಶ್ಚಿಯನ್ ದಕ್ಕಲು ಹಿಂದುಲಾಯರ ಬಲ್ಲಿ ಅತ್ತನ ಬ್ಯಾರು ಕನ್ವರ್ಷನ್ ಆಪನ ಬಲ್ಲಿ ಇಂದು ಬಂದು ಬಿಲ್ ಬೈದಂಡು ಆಂಡ ಇನಿ ಸಚಿವರ್ನ ಪಾತೆರೆ ಹೆಂಚೊಂದು ಕೇಂಡ ಇನಿ ತುಳುತ ಅಕ್ಲೇನು ಕನ್ನಡ ಮನ್ಪುರಂಚಿನ ಅಕ್ಲೇನು ಕನ್ವರ್ಟ್ ಮನ್ಪುರಂಚಿನ ವಿಷಯಡಾರಿ ಇನಿ ಕೈ ಪಾಡ್ದೇರು ಖಂಡಿತವಾದಲ ಇನಿ ಕಾಪಿಗಾಡ್ರು ಬಂಡೇರು ಎಂಕಲ ಸರ್ಕಾರ ಉಂಡು ಮಾತ ಎಂಕಲ್ನ ಸರ್ಕಾರನೇ ಒಪ್ಪುನು ಎಂಕಲ್ನೇ ಓಟು ಬಾರ್ದು ಪೋತಿನ ಇನಿ ಸಚಿವರಾತಿರು ಮಲ್ಲ ಬೇತೆ ರಾಜ್ಯಸಭಾ ಸದಸ್ಯರಾತಿರು ಓಡೆ ಮುಟ್ಟ ಅಂತ ಕೇಂದ್ರದ ಸಚಿವರಲ್ಲಾತಿರು ಎಂಕ್ಲೆ ಗೊತ್ತು ಕೇಂದ್ರ ಸಚಿವರಾತಿನ ದಾದಾಪುರ ಮಂದಿರ ಎಂಗ್ಲ ತುಳುನಾಡಿಗಂದು ಬಂದು ಓ ನಮ್ಮ ನೇತ್ರಾವತಿ ತಿರುವು ಯೋಜನೆ ಅದು ಪಡೆ ಓ ಯೋಜನೆಲು ನಂಗೆ ಮಾರಕವಾದುಂಡ ಅವೇನೇ ಬಂತದೈಟ್ ಕೇಂದ್ರ ಸಚಿವರಾತಿನ ಕುಲ್ಲ ನಂಗೆ ಗೊತ್ತುಂಡು ಆಂಡ ದುಂಬದ ದಿನಕ್ಕೆ ಬರ್ಪುನಂಚಿನ ದಿನ ಖಂಡಿತವಾದ ಈ ಯುವ ಕಾರ್ಯಕರ್ತರು ಇನ್ನು ಒಂದು ವಿಶೇಷದಾದಂತ ಕೇಂಡ ಮಾತಾ ಸಂಘಟನೆದಕ್ಕಲ ಪ್ರಮುಖರು ಸೇರಿದು ಈ ಒಂಜಿ ಹೋರಾಟಕ್ಕೆ ಮಾತೆಲ್ಲ ಬೆಂಬಲ ಕೊಡ್ತಾರೆ ಖಂಡಿತವಾದ ಬರ್ಪನ ದಿನಕ್ಕೆ ಖಂಡಿತವಾದ ತುಳುಕು ಅಧಿಕೃತ ಭಾಷೆ ಹಾಕೊಂಡು ಮಾನ್ಯತೆ ತಿಕ್ಕೊಂಡು ಪನಂದು ಎನ್ನ ಪಾತ್ರ ಮುಗಿಪೋಂದಲ್ಲೇ ಬಂದಲೆ